ಮಾತೆರೆಗ್ಲ ಎಸ್ ಜೆ ಫ್ಯಾಮಿಲಿ ಲಾಗ್ ಮಾತೆರೆಗ್ಲ ಸ್ವಾಗತ. ಇನಿ ಒಂಜಿಯನ ತುಳುನಾಡದ ಸ್ಪೆಷಲ್ ಒಂದೇ ಪನೊಲಿ ನೀರು ಪುಂಡಿ ಬಂತಂದುಲ್ಲೆ ಅವು ಎಂಚ ಮನ್ಪೆ ಪಂಡದು ತೂವೊಂದು ಬರ್ಕ ತುಲೆ ಮೂಲು ಬಣಂತೇರಿ ಬುದುಲೆರೆ ಪಾಡ್ದಿನಿ ಅಂತುಲೆ ನನ್ನ ನೆನ್ನೊಂಜಿ ಕಡೆಕ್ಕ ತುಲೆ ಮೂಲು ಅರಿ ಕಡೆನಾಗ ಒಂಜಿ ಈತ್ ಜೀರಿಗೆ ಪಾಡೋಡು ನನ್ನ ಕಡೆಕ ತುಲೆ ಮೂಲು ಕಡೆದಾಂಡ್ ಒಂಜಿ ಚೂರು ಬಂದ ಜೆದೆತೆ ದಿಯೋಡು ಅವು ನಮಕ್ ಬೊಕ್ಕ ಬೋರ್ಡ್ ಹಾಕೊಂಡು ಒಂಜಿ ಈತಿ ಉಂಡು ನನ್ನ ಬಂದ ಮಾಜರ ಒಂಜಿ ಚೂರಿಯನ್ ತಾರದೆಣ್ಣೆನೆ ಮೈತೊಂದುಲ್ಲೆ ತುಲೆ ನೆಕ್ಕಿತ್ತೆ ಒಂಜಿ ಸ್ಪೂನ್ ದಾತು ಉಪ್ಪು ಪಾಡ್ಗ ಬಂದಾಗ ತುಲೆ ಮಾಜಗ ಒಂದು ಮಿಕ್ಸಿಡ್ ಕಡೆಯಿನೇರ್ದಾರ ದಪ್ಪ ಕಡೆಯರ ಆಪುಜಿ ಅಂಚ ಅದು ಮಾಜ ಒಡೆ ಆಪುಂಡು ಕಲ್ಲಡು ಪುರಾಣ ಒಂಚೂರು ದಪ್ಪ ಕಡೆಯಲು ತುಲೆ ಮಾಜು ಒಂದು ಬರ್ಪುಂಡು ತುಲೆ ಮಾಜನಾಗ ತುಲೆ ಬಂದ ಮಾಜನಾಗ ಐನಾತ್ ಗ್ಯಾಸ್ ಸ್ಲೋ ದಿದೆ ಮಾಜಲೆ ನೆರ್ಪಂಡ ಐತಿ ನಡಿ ಕತ್ತುಂಡು ತುಲೆಂದು ಮಾಜ ದಾಂಡ ನನ್ನ ನೆನ್ನೆ ಎಲ್ಲೆಲ್ಲೆ ಮಂತು ಪುಂಡಿ ಮಂತು ದೀಕ ತುಲೆ ಒಂಜಿ ಅದೋತ ಎಲ್ಲೆಲ್ಲೆ ಮಂತದು ದಿಲೆ ಪುಂಡಿ ತುಲೆ ಒಂಜಿ ಇತ್ತಿತ್ ಮಲ್ಲ ಪುಂಡಿ ಉಂಡು ನಿನ್ನಿತ್ತೆ ಪೂರ ಪುಂಡಿ ಮಂತ ದೀಕ ತುಲೆ ಪೂರ ಅಂಡ ಪುಂಡಿ ಮಂತ ಇದು ತುಲೆ ಮೂಲು ತಾರಾಯಿ ಪೇರೆ ದೀತೇನು ನೆಟ್ಟು ಒಂಜಿ ತಾರಾಯಿ ಉಂಡು ನೆಟ್ಟೈತೆ ದಪ್ಪ ಪೇರ್ಲ ಒಂತೆ ತೆಳು ಪೇರು ಪಂಡದು ದೆತಿಯೋಡು ತೆಳು ಪೇರು ನಮಕ್ ಪುಂಡಿ ಬೇಯರೆ ದೀಯರೆ ನೆಕ್ ಕಡೆನಾಗ ಒಂಚೂರು ಜೀರಿಗೆ ಪಾಡ್ಗ ತುಲೆ ಒಂಜಿ ಈತು ಜೀರಿಗೆ ಪಾಡ್ಗ ತುಲೆ ಮೂಲು ಒಂದು ತೆಳು ಪೇರು ಒಂದೊಂಚೂರು ದಪ್ಪ ಪೇರು ಎನ್ನಿತ್ತೆ ಕುದಿಯರೆ ದೀಕ ನಮ್ಮ ಮೂಲು ಪೇರು ಒಂಚೂರು ಕುದಿಯುಂಡು ಅಪ್ಪಗ ನಮ್ಮ ಪುಂಡಿ ಪಾಡ್ಗ ಪುಂಡಿ ಅಂತ ಬೇಯ್ಯಾಡ್ ನೆಟ್ಟು ತುಲೆಂದು ಬೆಲ್ಲದ ಪಾಕ ಯಾನು ಪಾಕ ಮಂತದ ಅರ್ಥದ ದೀತಿಂದ ಪಂಡ ಪೊಯ್ಯೆ ಪೂರ ಇಪ್ಪುಂಡು ಅತ್ತೆ ಕೆಲವರವರ ಬೆಲ್ಲಡ್ ಪೊಯ್ಯೆ ಇಪ್ಪುಂಡು ಐದು ಸಲ ದಿಂಚ ಮಂತ ದೀತಿ ತುಲೆಂದು ಬೇಯೊಂದು ಬತ್ತಂಡು ಪುಂಡಿ ನನ್ನ ನೆಕ್ಕೆ ಕಡೆ ದೀತಿನ ಒಂಚೂರು ಬಂದ ಉಂಡತ್ತೆ ಐನ್ ಪಾಡ್ನಾಗ ಗ್ಯಾಸನ್ನು ಸ್ಲೋ ಮನ್ಪ್ಲೆ ತುಲೆ ಪಾಡ್ಗ ತುಲೆ ನನ್ನ ನೆಕ್ಕೊಂದು ದಪ್ಪ ಪೇರು ದಿತ್ತಿದ್ದೇನೆ ಪಾಡ್ಗ ಉಂಡು ಮತ್ತು ಗ್ಯಾಸ್ ಒಂಚೂರು ಫಾಸ್ಟ್ ದಿಲ್ಲ ನನ್ನ ಫಾಸ್ಟ್ ದಿದ್ದು ಸೋಪ್ ಒಂಜಿ ಲೆಕ್ಕ ಕೊದಿಯಾಡು ನೆಕ್ಕೊಂಚೂರು ರುಚಿಗೆ ತಕ್ಕ ಉಪ್ಪು ಪಾಡ್ಲೆ ಪುಂಡಿಗೆ ಪಾಡ್ದನ ಮಾಡಲ್ಲ ಒಂಚೂರು ಒಂದು ನೆಕ್ಕ ಪಾಡ್ನ ರುಚಿ ಆಪುಂಡೊಂದು ತುಲೆಂದು ಕೊದಿನಾಗ ನೆಕ್ಕ ಬೆಲ್ಲದ ಪಾಕ ಪಾಡ್ದ ತುಲೆ ಒಂದು ಕೊದಿಂಡು ನೆಕ್ಕ ಕೊದಿನಾಗ ಏಲಕ್ಕಿ ಪಾಡೋಡು ಏಲಕ್ಕಿ ಪೊಡಿ ಮಂತದ ಪಾಡೋಡು ಅಂದೆ ಒಂದು ಬಾರಿ ತಂಪು ನೆತ್ತ ನೀರು ಬಾರಿ ತಂಪು
ದೇಹಗಳ ಎಡ್ಡೆಂದು ಎನ್ನೋರ ಮನ್ಪ್ಲೆ ನಿಕ್ಕಲ್ಲ ಅಡಿ ಮಾತ್ರ ಕುಲ್ಲೆರೆ ಬಿಡೊಚ್ಚಿ ಅವು ನಮ್ಮ ಬಂದ ಪಾಡ್ನ ಗ್ಯಾಸ್ ಒಂಚೂರು ಸ್ಲೋ ದಿಯರ್ನಾಂಡ್ ತುಲೆಂದು ಆತಂಡು ನನ್ನ ಗ್ಯಾಸ್ ಆಫ್ ಮನ್ಪುಗ ಕಾಂಡೆದ ನೀರು ಪುಂಡಿಲ ಚಾಲ ಪರ್ದು ಇತ್ತೆ ಹೊರತುಪ್ಪುರ ಬೇಲೆ ಮಂತದು ನನ್ನ ಮೀನಿಗೆ ಕಾತುಂತುದಿನಿ ಮಧ್ಯಾಹ್ನದಲ್ಲ ಮೀನು ತಂದು ಫ್ರೈ ಮನ್ಪೋಡು ಒಂದಿನಿ ಮಸ್ತ್ ದಿನ ಆಡತ್ತೆ ಮೀನು ಮನ್ಪಂದೆಲ್ಲ ಅಂಚ ತೂಕದಾದ ಮೀನು ಬರ್ಕೊಂಡು ತುಲೆ ತುಂಬೆದ ದೈ ತೂತಾರಣಿಕ್ಲು ನೆಟ್ಟು ತುಳಸಿ ಕಟ್ಟೆಡು ಒಂಜಿ ಬಿತ್ತು ಪಾಡ್ದಿನ ಕೊಡಿತ್ತುದುಂಡು ಬೊಕ ಅಲ್ಪ ಪೂರ ಎನ್ನ ಹಸ್ಬೆಂಡ್ ಪಾಡ್ದೆರ್ ಬಿತ್ತು ಓಲ್ಲ ಕೊಡ್ತುದಿಜ್ಜು ಒಂಜಿ ದೈಲ ಒಲ್ಪ ಒಂಜಿ ಕೊಡ್ತುದುಂತುಲೆ ಇಂದು ಮಾತ ಜೋಕ್ಲೆಗ್ ಕಷಾಯಗ್ಲ ನೆತ್ತ ತಪ್ಪು ಪೂರ ಪಾಡ್ನ ಎಡ್ಡೆ ಬೊಕ್ಕ ನೆತ್ತ ತಪ್ಪುಡು ಮಾತ್ರೆ ಪೂರ ಕೊರ್ಪದೆ ನಮ್ಮ ಅಪ್ಪಗ ಮೋಷನ್ ಆದ್ ಪೋಪುಂಡು ಕಫ ಪೂರ ತುಲೆ ಸರಿ ತುಲೆ ತುಂಬೆದ ತುಲೆ ಎಳ್ಳು ಜ್ಯೂಸ್ ರೆಡಿ ಆಂಡ್ ಎಳ್ಳು ಜ್ಯೂಸ್ ಇಂಚ ಮಂತದ ಫ್ರಿಜ್ ಹಿಡ್ದಿದ್ದು ಗುಡ್ನ ಒಂತೆ ಕೊಡ್ತಾನಾಗ ಕೋಲ್ಡ್ ಹಾಕೊಂಡು ಬೊಕ್ಕ ಜೋಕುಲಿತ್ತೆ ಇಲ್ಲಡಿಪ್ಪುನಾಗ ಅಕ್ಲಿಗೆ ಗಡಿ ಗಡಿ ಬಾಜೆಲ್ಲ ಅನ್ನಾಗ ಪರಿಯರ್ಲ ಎಡ್ಡೆ ಬೊಕ್ಕ ಒಂಚೂರು ಬೆಚ್ಚ ನೀರು ಮಂತಂಡ ಬಾರಿ ಎಡ್ಡೆ ಪರ್ಲೆ ಶೀತ ಮಾತ ಆಪುನಿಕ್ ಅಂಚ ಏನಂಚ ಮಂತದಿಂಚೇನೆ ಸ್ಟೀಲ್ದ ಡಬ್ಬಿಡ್ ದೀದು ಬಿಡ್ಪುನಿ ತುಲೆ ಡಿಸ್ಕೊ ಮೀನ್ದೆ ತೊಂಡೆ ನೆನ್ನೊಂಜಿತ್ತೆ ಮಂತದು ತವ ಫ್ರೈ ಮನ್ಪುಗ ಅಂದ್ ಮೀನಂತ ಫ್ರೆಶ್ಲುಂಡು ಕೊಂತೆ ಮಲ್ಲಲುಂಡು ತುಲೆ ಮೂಲು ಮೀನು ಪೂರ ಮಂತದು ಮಸಾಲೆಗೆ ಪಾರ್ದದಿಯೆ ನನ್ನ ಒಂಜಿ ಟೊಮೆಟೊ ಸಾರು ಆವಡು ಬೊಕ್ಕ ಅಂದೇತ ಒಂಜಿ ಫ್ರೈ ಆವಡು ಮಧ್ಯಾಹ್ನಗ್ ಕೊಯ್ಪಾಡಂದು ಉಪ್ಪು ಪೂರ ಉಪ್ಪು ಖಾರ ಪೂರ ಶೋ ಕೊಯ್ಪು ನಿಂಚ ಬಂತದಿಂದ ಫ್ರೈ ಮನ್ಪುಗ ಅಂದ್ ಒಂಚೂರು ಬೇವ್ರೆ ಸೊಪ್ಪಿತ್ತನ್ನ ಪಾಡ್ಲೆ ಇಂಚ ಎಡ್ಡೆ ಹಾಕೊಂಡು ಪರಿಮಳ ಹಾಕೊಂಡು ಮೀನು ನಿಂದ ತೆತ್ತಿಲ ಪಾಡ್ನಿಯನ್ ಉತ್ತಗು ಫ್ರೈ ಆಡನು ಮೂಲು ಮೀನು ಫ್ರೈಲ ಒಂದು ಬತ್ತಂಡು ಒಂದು ಟೊಮೆಟೊ ಸಾರ್ಲ ದಾದ ಪಂಡ ಎನ್ನ ಮಾಮಿಗೆ ಆಪ್ರೇಷನ್ ಒಂದು ಪಂಡದಿತ್ತೈತೆ ಅವು ಮುರಾಣಿ ಆತನು ಆಪ್ರೇಷನ್ ಕೋಡೆಲ್ಲ ಎನ್ನ ಹಸ್ಬೆಂಡ್ ಓದಿತ್ತೇರು ಅಂಚ ಹುಷಾರುಳ್ಳೇರಿಗೆ ತೊಂದರೆ ಇಜ್ಜಿ ಕೋಡೆ ಮಾತ ರೆಡ್ ವನಸ್ ಮಂತದೇರಿಗೆ ಅಂಚ ಬೊಕ್ಕ ನನ್ನ ಇಂಕುಲ್ಲ ರೆಡ್ ವನಸ್ ಮಂತದು ಚೂರು ಚೂರು ಜೆಪ್ಪುಗಂದು ದುಂಬುಲತೆ ಅಂಚ ಈ ವಿಡಿಯೋ ಇಷ್ಟ ಒಂದೇನುವೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.